ದೈವಾರಾಧನೆ ಪನ್ಪುನ ಒಂಜಿ ಅಪ್ಪೆಗಳ ಬಾಲೆಗಳೆತ್ತನ ಹೊಕ್ಕಲ ಸಂಬಂಧದ ಎಡ್ಡೆ ಮುಕ್ಕಲ್ಲ ಬೆರಕೆ ಅಂತ ಉಳ್ಳಾಲ್ತಿಗೆ ಪರಕೆ ಕೊಡ್ತು ಕಡಪುಡಿಯರ ಪಿದಾಡ್ನಾಗನೆ ಅನಂತಾಡಿದ ಉಳ್ಳಾಲ್ತಿನ ಅಪ್ಪನಾಂಡಿಗೆ ದೈವಾರಾಧನೆ ಪನ್ಪುನ ಒಂಜಿ ರಿಸರ್ಚ್ದ ಸೊತ್ತು ಪ್ರಶ್ನಾರ್ಥಕ ಸೊತ್ತು ಅತ್ತವು ಅವು ಬೇತೇನು ರಿಸರ್ಚ್ ಮನ್ಪೇರೆ ಪೋನಾಗ ಕೈಮುಗಿಪುನ ಸೊತ್ತು ದೈವಾರಾಧನೆ ಪನ್ಪುನವು ಉದಕ್ಕೆ ಆಧಾರದ ಅಂದಕೇಂಡ ಖಾಲಿ ಒಂಜಿ ದೇವರೇರಿಕೆಂಡ ಈಶ್ವರೇ ದೈವೇರ್ವ ದೈವಾರಾಧನೆ ಪೂತ ಪೂಜೆ ದೈವಾರಾಧನೆ ಕುಂಕುಮಾರ್ಚನೆ ದೈವಾರಾಧನೆ ಭಜನೆ ದೈವಾರಾಧನೆ ಬ್ರಹ್ಮ ಕಲಶ ಅಭಿಷೇಕ ಬ್ರಹ್ಮಾರ್ಪಣೆ ಐಕೆ GST ಐಕೆ ED ರೈಡ್ ಐಕೆ ಇನ್ಕಮ್ ಟ್ಯಾಕ್ಸ್ ಐಕೆ ರಸೀದಿ ಐಕೆ ಗ್ಯಾರಂಟಿ ಜಾಕಲ್ ಮಂತನ ಬೇಲೆ ಈ ಪರಿಸ್ಥಿತಿ ಮುಟ್ಟದ ಸ್ಥಿತಿ ನೀ ನಿರ್ಮಾಣ ಆತನ ಬಂದಾಗ ಈ ದೈವಾರಾಧನೆ ಪನ್ಪುನವಿ ನೀವು ಆ ಪರಿಸ್ಥಿತಿಗೆ ವಾ ಮಟ್ಟಗೂ ನಂಗೆ ಮುಟ್ಟುದು ನೀನು ಇಂಚಿತ್ತನ ಪ್ರಶ್ನೆ ಇಂಚಿತ್ತನ ಪುರೋಹಿತರ್ನಕ್ಲೆ ಇಂಚಿತ್ ಬಲಿಮೇದಕ್ಲೆ ಇಂಚಿತ್ತನ ದರ್ಶನದಕ್ಲೆ ಮತ್ತೊಂದು ಕಮರ್ಷಿಯಲ್ ಬಿಸ್ನೆಸ್ ಮ್ಯಾನ್ನಾಗ್ಲಿ ಆ ಪ್ರಶ್ನೆ ಕೆಲವೊಂದು ಬರ್ಪನ ಪರಿಸ್ಥಿತಿ ತುಯಾರನಾಂಡ ಇನಿ ಇಡೀ ನಿವೃತ್ತಿಗೆ ಬಂದದ್ದು ದಕ್ಷಿಣ ಭಾರತ ತಿರ್ಗಬೇರು ದೈವಾರಾಧನೆ ಪನ್ಪುರವು ಒಂಜಿ ಮಾನಸಿಕ ನೆಮ್ಮದಿಗೆ ಬೊಕ್ಕೊಂಜಿ ಜೀವನದ ಶಾಂತಿ ನೆಮ್ಮದಿಗಿತ್ತನಂಚಿನ ಒಂಜಿ ಧಾರ್ಮಿಕ ನಂಬಿಕೆವು ನೇನು ನಮ್ಮ ಹಿರಿಯಕ್ಲೆ ಕಾಲೋರ್ದಿಂಚಿಲ ಒಂದೊಂಜಿ ನಮ್ಮ ಜೀವನದ ಕಟು ಸತ್ಯ ಪನ್ಪನ ವಿಚಾರ ದೈವಾರಾಧನೆ ಪನ್ಪನ ಒಂಜಿ ಅಪ್ಪೆಗಳ ಬಾಲೆಗಳೆತ್ತನ ಹೊಕ್ಕಲ ಸಂಬಂಧದಂಚಿನ ಒಂಜಿ ಕಟು ಸತ್ಯ ಅವೇನು ನಮ್ಮ ಓಲ್ಲ ಇನಿ ಪ್ರಶ್ನೆ ಮನ್ಪನ ಪರಿಸ್ಥಿತಿ ಇಜ್ಜಿ ನಮ್ಮ ಇನಿ ಹಿರಿಯಕ್ಲೆ ತೋಜದಿರಿ ಐಟೊಂಜಿ ಸತ್ಯ ಉಂಡು ಐಟೊಂಜಿ ನಂಬಿಕೆ ಉಂಡು ಐ ನಮ್ಮ ಆರಾಧನೆ ಮಂತೊಂದು ಅಪೈತೆ ನಂಬಿಕೆದ ಬಗ್ಗೆ ಇಜ್ಜ ಅಂತ ಕೇಂದ್ರ ನಂಬಿಕೆಲು ನಡತನ ಒಂಜಿ ಕೆಲವರು ಘಟನೆ ಅನ್ನತ್ತೆ ಒಂಜಿ ರೆಡ್ಡು ಪನ್ಪೇನ್ ತುಲಿ ನಂಬಿಕೆ ಬಂಡ ದಾದಾಕೆಂಡ ಉದಾಹರಣೆಗೆ ಆ ಕೈತಲ್ದೊಂಜಿ ಬಾಯಾರ್ದ ಬಂಡಿ ಪನ್ಪುಂಡು ನಮ್ಮ ಕೇಂದ ಒಂದೊಂಜಿ ಬಾರಿ ಪಿರಾವದೊಂಜಿ ಕತೆ ಒಂಜಿ ತಲೆಮಾರದ ಕತೆ ಅಲ್ತ ಹಿರಿಯರ ಪಂತ ನಾವು ಬಾಯಾರ್ದ ಬಂಡಿಡು ಮಲ್ರಾಯ ಬಂಡಿರ್ದು ಜತ್ತದು ಆ ಮಲ್ರಾಯ ದೈವ ನಲಿಪ್ತೊಂದು ಉಪ್ಪುನಾಗ ಅಪಗದ ಬ್ಯಾಂಡ್ ವಾದ್ಯ ಉರಿಪುನಾಕ ಪುರ ಒಟ್ಟಾರೆ ತಾರಾಮರ ಉರ್ತದು ಒಂಜಿ ಚೂರು ಒಂಜಿ ಹಾಸ್ಯಾಸ್ಪದ ರೀತಿಯ ಮಾತ ಉರ್ತೇರಿಗೆ ಉದ್ರೆಕಾಯಿನಂಚಿನ ಮಲ್ರಾಯ ದೈವ ಕೈಟಿತ್ತನಂಚಿನ ಆಯುಧೋಡು ಆ ಬ್ಯಾಂಡದ ಚರ್ಮ ಕುತ್ತದು ಹೋಯ್ತು ಆ ಪೊರ್ತುಡೆ ಅಲ್ಪ ಜನಕ್ಕಳು ಮಾತ ಲಕ್ಕದ ಒಂದೊಂದು ಜಿಂಕಲ್ನ ಪ್ರತಿಷ್ಠೆದ ಪ್ರಶ್ನೆ ನೇಮ ಕಟ್ಟುನರೇನು ಅರೆಗೆ ಹಾಕುನೆ ಪನ್ಪುನಂಚಿನ ಪರಿಸ್ಥಿತಿ ಮುಟ್ಟ ತೀರ್ಮಾನದ ತೊಂಡೇರು ಒಕ್ಕರೇನು ಬುಡುಪುನ ಪನ್ಪುನಂಚಿನ ಅರೆಗೆ ಅವಾಚ್ಯ ಶಬ್ದೋಡು ನಿಂದಿಸಾಯಿರು ಆಂಡಲ ಆರು ದಾನೆ ಮಂತಿರಿಗೆ ಅರದಲ್ಲ ದಿತ್ತದು ಬತ್ತದು ಆ ಎದುರ್ದ ಗರ್ಭಗುಡಿತ ಎದುರುಂತದು ಆ ಸಿಂಗದನದ ಎದುರುಂತದು ಆ ರೀತೇ ಪಂಡೇರಿಗೆ ಮಲ್ರಾಯ ಕುತ್ತದನೆ ಅಂದೊಂದು ಆಂಡ ಅವು ಎಂಕ ತಿಕಾಡು ಯಾನು ಕುತ್ತದನೆ ಅಂದೊಂದು ನಿಕ್ಲಿತ್ತೆ ಪನ್ಪುನೆ ಅಂದಂದ ಅವು ನಿಕ್ಲಿಗೆ ತಿಕಾಡು ಪನ್ಪುನೆ ಆತೆ ಶಬ್ದ ಆಜಿ ಮೂಜಿ ತಿಂಗೋಲ್ದ ಸಮಯ ಐರ್ದ ಬುಕ್ಕನೇನ ಸೋಲಗೇಲು ತೀರಿನಿಂದ ಅಂಡ ಎನ್ನ ಮಿತ್ತು ನಿಕ್ಲಿ ತೀರಿನ ಶಿಕ್ಷೆಯನ್ನು ಕೊರಲೇ ಅಂಡ ಐನು ತಿಂಗಳು ಪೋಡ್ದಾಂಡ ಐನು ತರೆ ಬೇತೆ ಬೇತೆ ರೀತಿಯ ದುರ್ಮರಣೋಡು ಸಹಿತ ನಂಚಿನೊಂಜಿ ಇತಿಹಾಸ ಅವೇ ಇತ್ತಿನ ಆ ಆಕ್ಸಿಡೆಂಟೆಡ್ ಬೇತೆ ಬೇತೆ ರೀತಿಯ ಮರಣಪಟ್ಟನ ರೀತಿ ತೂನಾಗ ಇನಿಗಳ ರೋಮಾಂಚನ ಆಪುನಂಕ ಆ ಒಂಜಿ ಶಕ್ತಿಲಿ ಇಂಚಿನ ಆತನ ಇಂಚಿನ ಮಾತ ನಂಬಿಕೆಲು ಉದಾಹರಣೆಗೆ ನಂಗೆ ಮಾತ ಗೊತ್ತುಂಡು ತುಳುನಾಡು ಬಾರಿ ಒಂಜಿ ಬಾರಿ ಮಲ್ಲ ಜಾತ್ರೆ ಅಂತ ಬಂದ ಅನಂತಾಡಿ ಉಳ್ಳಾಲ್ತಿನ ಜಾತ್ರೆ ಅನಂತಾಡಿನ ಉಳ್ಳಾಲ್ತಿನ ಜಾತ್ರೆ ರೀತಿಯಲ್ಲಿ ಆ ಚಂದನದ ಮುಗುಟ್ಟೊಂಜಿ ಒಂಜಿ ವಿಶೇಷ ಆಕೃತಿದೊಂಜಿ ಮುಂಕುತ್ತಿಂಡು ಆ ಮುಂಕುತ್ತಿದಾದ ಅಂದ್ಕೇಂಡ ದುಂಬು ಅನಂತಾಡಿಡು ಉಳ್ಳಾಲ್ತಿನ ಅಭಯ ವಿಟ್ಲದ ಅರಮನೆ ಕೇಳೋಂತನಿಗೆ ಅಂಚ ವಿಟ್ಲದ ಅರಮನೆ ಕೆಲವು ಅಕ್ಲೆ ಅಪಗೊಂಚೂರು ಅಧಿಕಾರದ ನೆಟ್ಟು ಪೊಂಜನಾಕ್ಲ ಅಂಜನಾಕ್ಲು ಮಾತ ಹೌದಾ ಅವು ಇಂಚಿನ ಉಳ್ಳಾಲ್ತಿ ಅವು ಅಪಗಂದಂಡ ಹೊಟ್ಟೆ ಮುಕ್ಕಲ್ಗೆ ಕೊನೋದು ಕಡಪುಟ್ಟು ತುಕ ಉಳ್ಳಾಲ್ತಿ ಗೊತ್ತಾಪುಂಡ ಜೊತ್ತು ಮುಕ್ಕ ಅಂದು ಅಂಚೆ ಇರಿಗೆ ಹೊಟ್ಟೆ ಮುಕ್ಕಲ್ಲ ಎಡ್ಡೆ ಮುಕ್ಕಲ್ಲ ಬೆರಕೆ ಅಂತದ ಉಳ್ಳಾಲ್ತಿಗೆ ಪರಕೆ ಕೊಡ್ತು ಕಡಪುಡಿಯರ ಪಿದಾಡ್ನಾಗನೇ ಅನಂತಾಡಿದ ಉಳ್ಳಾಲ್ತಿನ ಅಪ್ಪನ ಅಂಡಿಗೆ ಕಲುವೆಲ್ಲ ಸುಭಗೆಲ್ಲ ಎನ್ನ ಕಲಕ್ಕೆ ಬರೋಂದುಳ್ಳೀರಿ ಕಲುವನ ಪತ್ತದು ಸುಭಗನ ಬುಡ್ಲೇನು ಆ ವಿಚಾರ ಅಕ್ಲಿಗೆ ಐನ ದೋಷ ತೋಜಿದ ಐನ ಕೊಣದ ಹೊತ್ತ ಪಾಡ್ದಿರಿಗೆ ಅಂಚೆ ಯಾನಿಕೆನ್ನೆ ಇಂಚಿನ ಅನೇಕ ಘಟನೆಗಳು ತುಳುನಾಡಿನ ನಿತ್ಯ ನಿರಂತರ ನಡತಿನ ಇತಿಹಾಸಲುಲ್ಲ ಉನೇನು ನಮ್ಮ ನಂಬಿಕೆ ಅಂತ ಬಂದ್ಬಿಡ್ರಿ ಇನ್ನು ಅನೇಕ ಜನ ದೈವಾರಾಧನೆದ ವಿಚಾರಡು ಒಂದು ಜಾತ ರಿಸರ್ಚ್ ಮನ್ಪೆರೆ ಪಿದಾರ್ದಿರಿ ಯಾನು ರಿಸರ್ಚ್ ಮನ್ಪೆರೆ ಪಿದಾರ್ ನಕ್ಲೆಗ್ಲ ಒಂಜಿ ಆ ನಿಕ್ಲನ ಆ ಒಂಜಿ ಉತ್ಸಾಹ ತನ್ನಂಜ ಒಂದು ತಪ್ಪತ್ತು ಅಂಡ ನಿಕ್ಲು ದೈವಾರಾಧನದ ಬಗ್ಗೆ ಪೋನಾಗ ಸುರೂಕು ಆ ರಿಸರ್ಚ್ ಮನ್ಪೆರೆ ಪೋಪನಕ್ಲು ನಮ್ಮ ನಿಕ್ಲಿಕ್ಲ ಇಲ್ಲದ ದೈವಲಿಗೆ ಏತು ತಂಬೆಲುಗೆ ಏತು ತಾರಾಯಿ ಏತು ಎಣ್ಣೆ ಬೋಡು ಏತು ಕೊಲ್ತಿರಿ ಬೋಡು ದೈವ ಬಂಡ ಎಂಚಿನ ನಂಬೋಡು ಪನ್ಪುನಿಲ್ಲ ಒಂಜಿ ಸುರೂಕು ನಿಕ್ಲು ತೆರಿಯೋನ್ನ ಬೇಲೆ ಮನ್ಪೋಡು ಕುಡೊಂಜಿ ದಾದ ಅಂದ್ಕೆಂಡ ದೈವಾರಾಧನೆ ಪನ್ಪು ನಾವು ಒಂಜಿ ರಿಸರ್ಚ್ದ ಸೊತ್ತು ಪ್ರಶ್ನಾರ್ಥಕ ಸೊತ್ತು ಅತ್ತವು ಅವು ಬೇತೇನು ರಿಸರ್ಚ್ ಮನ್ಪೇರೆ ಪೋನಾಗ ಕೈಮುಗಿಪುನ ಸೊತ್ತು ದೈವಾರಾಧನೆ ಅಂತ
ಯಾನ್ ಪನ್ಪುಣ ಅವು ದೈವಾರಾಧನೆ. ನಮ್ಮ ಇನ್ನು ಅನೇಕ ಜನಕ್ಕಳು ದಾದವಂತರಿಗೆ ಅಂಡ ಇಂಚಿನೊಂಜಿ ಅವೇನೇ ಪ್ರಶ್ನೆ ಮನ್ಪುಣ ನಮ್ಮ ಅವೇನು ಪ್ರಶ್ನೆ ಮನ್ಪುಣ ಸೊತ್ತತ್ತು ದಾಯೆ ಎಂದಕ್ಕೆ ಅಂದ ಒಂದು ಮಾತ ದೈವಾರಾಧನೆ ಪನ್ಪುಣವು ಇನ್ನು ಮುರನಿಂಜೇರ ಎಂಡ ಕೇಂಡೇರಿ ದೈವಾರಾಧನೆ ಪಂಡವು ಹಿರೇಗೆ ಅದನ್ನೆಲ್ಲ ಒಟ್ಟಾರೆ ಹೇಳಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೆಲ್ಲ ಋಷಿಮುನಿಗಳ ಮತ್ತು ದೇವದೇವತೆಗಳ ದೇವಲೋಕದ ರಾಮಾಯಣ ಮಹಾಭಾರತದ ದೇವಿಮಾತ್ಮೆಗಳ ಸಂಬಂಧ ಇದೆ ಒಂಜಿ ಸ್ಪಷ್ಟ ಪನ್ಪೆ ಹಿರೇಗೇತು ಗೊತ್ತುಂಡ ಅತಂಡ ಎಂಕದಾಲ ಗೊತ್ತುಜ್ಜ ಅವು ಗೊತ್ತುಜ್ಜಿ ಬೇತೆ ವಿಷಯ ಆಂಡ ಯಾನಿ ಈ ಪೊರ್ತುಡು ದಾದ ಸ್ಪಷ್ಟ ಪನ್ಪನೆ ಅಂದ್ಕೇಂಡ ನಮ್ಮ ತುಳುನಾಡದ ಒಂಜಿ ಉಲಾಯಿಡಿತ್ತನಂಚಿನ ಒಂಜಿ ದೈವಾರಾಧನೆ ಪನ್ಪುನವು ಉದಕ್ಕೆ ಆಧಾರದಾದ ಅಂದ್ಕೇಂಡ ಖಾಲಿ ಒಂಜಿ ಸಂಧಿ ಬುಕೈನ ಪಾರ್ದಾನೋಳು ಓಲ್ಲ ದೈವಾರಾಧನೆಗೂ ಒಂಜಿ ಗ್ರಂಥದ ಐನ ವಾ ಒಂಜಿ ಸಂಬಂಧಲಜ್ಜಿ ಒಂದೇನು ನಿಜವಾದಲ ಐನು ಎಂಚಿನ ಅಂದ್ಕೇಂಡ ಒಂಜಿ ಕವಿನ ನೆಟ್ಟು ಬರೆದುಪ್ಪಿರ ಐನು ಮಾತ್ರ ಸಂಪರ್ಕ ಕಲ್ಪಿಸದುಪ್ಪಿರು ಮೂಲು ಇರೇಗ ನಿಜವಾದಲ ದುಂಬು ಪೂರ್ವಕಾಲಡು ಮೂಲು ರಡ್ಡೇ ಶಕ್ತಿ ದೇವರೇರಿಕೆಂಡ ಈಶ್ವರೇ ದೈವೇರು ಬಂಡ ಬೆಮ್ಮೇರಿಂದು ಆ ಒಂಜಿ ದೇವರನ ಗಣಮನಿಕ್ಕುಲೇ ಒಂಜಿ ಬೆತೆ ಬೆತೆ ಶಕ್ತಿಲಾದ ತುಳುನಾಡು ಬರ್ತದೆ ಒಂದೇನು ಮುಲ್ಪದ ಮೂಲ ಜನಾಂಗದಕ್ಲನ ಕೈಕ ತಿಕ್ಕದನೆ నేను ಈ ದೈವಲೇನು ನಂಬುದನೆ ಪಾಲಿತದನೆ ಐಕ ರೀತಿ ನೀತಿ ಕಲ್ಪದನೆ ಐನ ಮೋನೆಗೆ ಬನ್ನನು ಕೊಡ್ತಾನೆ ಐಕ ಬೋಡಾಪನಂಚಿನ ಅಕಲಿ ತಿನ್ಪುನೇ ತೆನಸನು ಕೊಡ್ತಾನೆ ಐನ ತೊಟಿಲ್ಡಬಾರ್ದು ಬಾಲೇನು ಮಾನ ಇಲ್ಲಕ್ಕೆ ಐಕ ಸಂಧಿಪಾರ್ದನನ್ನು ಕೊಡ್ತಾನೆ 15ದಿಂದ ಜನನ ಮರಣದ ಸೂತಕವನ್ನು ಕೊಡ್ತಾನೆ ನಂಗೆ ಕಟ್ಟುಪಾಡನ್ನು ಕೊಡ್ತಾನೆ ಐನು ಮಾತ ಕುರ್ದಿತ್ತಿರ್ನಂಡ ಮುಲ್ಪದ ಮೂಲ ಜನಾಂಗೋಲು ಒಂಜಿತ್ತೀರ ಅಕಲ್ ಕೊಡ್ತಾನವು ಅಕಲ್ನ ಸುತ್ತವು ತುಳುನಾಡದ ಇನ್ನು ಏತುಮಲ್ಲ ಕಾರ್ಣಿಕ ದೈವ ದೇವಸ್ಥಾನಗಳು ಇತ್ತನಲ್ಲ ಅವು ಸಮೇತ ತಿಕ್ಕದನೆ ಮುಲ್ಪದ ಮೂಲ ಜನಾಂಗದಕ್ಕಲ್ನ ಕೈಕೆ ಸುಬ್ರಯ ದೇವಿರಾದಪ್ಪು ಅವಳ ಮಲಗುಡಿಯರ್ನಾಗಕ್ಕೆ ತಿಕ್ಕದ ನಾವು ಮುಂಡಾಳ ಜನಾಂಗ ಮೇರ ಜನಾಂಗ ಬಾಕುಡ ಜನಾಂಗ ಮಲಕುಡಿಯ ಜನಾಂಗ ಇಂಚ ಬೇತೆ ಬೇತೆ ಜನಾಂಗಗಳು ಈ ಮೂಲ ಇತ್ತನಕಲ್ನ ಕೈಕೆ ದೆಯ್ಯೋಲು ತಿಕ್ಕದು ಐರ್ದು ಬುಕ್ಕ ನಮ್ಮ ಐಕ ಮಾತಿರಲ್ಲ ಐಟೊಂಜಿ ಕಲಕಾರ್ಣಿಕ ಗೊತ್ತಾದ ನಾಗರಿಕತೆ ಬೆಲೆ ಒಂದು ಪೋಲಕ ಐಕ ಸೇರೊಂದು ಪೋದು ಒರಿಯರಿಗೆ ಕೊಂಚ ಅಧಿಕಾರ ತಿಕ್ಕಂಡು ಒರಿಯಾಗ ಚಾಕಿರಿ ತಿಕ್ಕಂಡು ಬೇತೆ ಬೇತೆ ತಿಕ್ಕದು ಆಚರಣೆ ಮಂತದವು ನಂಗೆ ನಿಜವಾದ ದೈವಾರಾಧನೆ ನಂಗೆ ಪ್ರಧಾನವಾದ ಒಂಜಿ ಐಕ್ ಶುದ್ಧಾಂತ ಮಾನಿಯರು ಐಕೊಂಜಿ ಏರು ನಮ್ಮ ಪುರೋಹಿತರು ಐನ ಕೇಳಿದಂಡ ಐನ ಮಡಿವಾಲಿರ್ನಕ್ಲೆ ಐನ ಪುರೋಹಿತರು ಮಡಿವಾಲಿರು ದಲ್ಯ ಪಾಡಂದೆ ಭಂಡಾರ ಕೇರ್ಪೆರಾಪುಜಿ ಮಡಿವಾಲಿರು ಬಾಲೋಲಿ ಕಟ್ಟಜಿಂದ ನೇಮ ಅನ್ಪೆರಾಪುಜಿ ಮಡಿವಾಲಿರು ಜೀಟಿಗೆ ಪತ್ತದಿಂದ ಜೀಟಿಗೆ ಅನ್ಪೆರಾಪುಜಿ ಅಂಚನೆ ಮೈತ ಬೇತೆ ಜನಕ್ಕಲ್ಲ ಬೇತೆ ಬೇತೆ ರೀತಿದನ್ನು ಇಡೀ ಕಾರ್ಯಕ್ರಮದ ಶುದ್ಧಾಂತ ಮಾನಿಯರು ಏರಿಂದ ಕೇಂಡ ಒಂಜಿ ಐಕೊಂಜಿ ವೈದಿಕತೆ ಪನ್ಪು ನಾವು ಇತ್ತನಂದಾಂಡ ಅವು ಮಡಿವಾಲಿರ್ನಾಗಲಿ ಇನ್ನು ಕೆಲವು ಐನಕ್ಕೇನಾಗ ನಮ್ಮ ಅಪ್ಪನ ಐತೆ ತಂತ್ರ ಭಾಗದ ಬಗ್ಗೆ ಇರು ಪಾತಿರಿಯಾರ ಮುರಾಣಿ ಇಂದೊಂಜಿ ಎರಕೇಂಡಿರು ತಂತ್ರ ಭಾಗವು ದೈವಾರಾಧನೆಡು ಗೌರವ ಎಂಚ ಅಂದ್ಕೇಂಡ ದೈವಾರಾಧನೆಡು ಓಲ್ಲ ಇರೆಗ್ ವೈದಿಕತೆ ತಂತ್ರ ಭಾಗ ಪನ್ಪು ನಾವು ಒಂಜಿ ಗೌರವದ ಸ್ಥಾನ ಒಂಜಿ ಬ್ರಾಹ್ಮಣ ಪನ್ಪು ನಾವು ಒಂಜಿ ಪದವಿಯವು ತಂತ್ರ ಭಾಗ ಪನ್ಪುನ ಎಂಚಿನ ಅಂದ್ಕೇಂಡ ಸಂಬಂಧಪಟ್ಟನಂಚಿನ ಸೀಮೆದ ದೇವಸ್ಥಾನದ ಕಾರ್ಯ ಎಂಚಿನ ದೇವತಾ ಕಾರ್ಯ ಮನ್ಪುನರೆಗೆ ದೈವದ ಎದುರು ಒಂಜಿ ಕುರ್ಸುದೀದು ಅರೆ ಒಂಜಿ ಕೈಗಾನಿಗೆ ದೀದು ಅರೆ ಕೊರ್ಪುನ ಪುರ್ಪೋನ್ ಸಮೇತ ಅಶ್ವತ್ಥ ಎರಟ್ಟು ಖಾಲಿ ಒಂಜಿ ರಡ್ಡು ಪಿಂಗರ ಬೊಕಾಯಿ ಕೊಂಜಿ ನೂತೀದು ಒಂಜಿ ಕೊರ್ಪುನಂಚಿನ ಪುರ್ಪ ಕೊರ್ಪುನಂಚಿನ ಒಂಜಿ ಗೌರವದ ಸ್ಥಾನ ಬುಡ್ನುಂದಾಂಡ ದೈವಾರಾಧನೆಡು ಓಲ್ಲ ವೈದಿಕ ವಿಚಾರ ಬರ್ಪುಜಿ ದೈವಾರಾಧನೆಡು ಪೂತ ಪೂಜೆಜ್ಜಿ ದೈವಾರಾಧನೆಡು ಕುಂಕುಮಾರ್ಚನೆ ಇಜ್ಜಿ ದೈವಾರಾಧನೆ ಭಜನೆ ಇಜ್ಜಿ ದೈವಾರಾಧನೆ ಬ್ರಹ್ಮ ಕಲಶಜ್ಜಿ ಅಭಿಷೇಕ ಇಜ್ಜಿ ಬ್ರಹ್ಮಾರ್ಪಣೆ ಇಜ್ಜಿ ತೀರ್ಥ ಕೊರಿಯರಜ್ಜಿ ಇಂಚಿನ ಒವ್ವೇ ಒಂಜಿ ವಿಚಾರಗಳು ಇತ್ತನಲ್ಲ ಐಟಿ ಇಂಚಿನಲ್ಲ ಕೊಡೀರೆತ್ತೊಂಜಿ ಪುರ್ಪ ಹತ್ತೊಸ್ತೆರೆತ್ತೊಂಜಿ ಗಂಧ ಈತ ಕಾರ್ಯಕ್ರಮ ಪಿದಾಯಿರ್ದು ಬತ್ತನ ಗಡಿ ಪ್ರಧಾನಿರು ಬತ್ತನ ಕೈಗಾನಿಕೆ ಇಂಚಿನ ವಸ್ತುಲೇನು ಮಾತ್ರ ಐಟು ದೈವಾರಾಧನೆ ಇತ್ತನಂಚಿನ ವಿಚಾರ ಉದೇನು ನಮ್ಮ ಗೊಂದಲ ಮಂತೊಂದು ಋಷಿಮುನಿಕ್ನಕ್ಲೆಗ ರಾಜ ಮಹಾರಾಜರ್ನಕ್ಲೆಗ್ಲ ನೇನ ಕಥೆನ ಹೊಂದಾಣಿಕೆ ಮಂತೊನ್ನೆತ್ ಈಶ್ವರನ ಗಣಮನ್ಯಾದಿ ಊರುಗು ಬೆತೆ ಬೇತೆ ಇಲ್ಲಡೆ ಬತ್ತದು ಉದಾಹರಣೆಗೂ ಆ ಕೆಲಿಂಜಾಗ ಬತ್ತದು ಕೆಲಿಂಜಾಡ್ಲೊಂಜಿ ಪಂಜೆವು ಬತ್ತದು ಅತ್ತಂದನ ಪುರ್ತುಡು ರಾತ್ರಿ ಬತ್ತದು ಎಂಗೆ ಬಂಜಿಗದಾಲ ಕೊರೊಂದು ಕೇರ್ನಾಗಲ್ಲ ಅತ್ತನ್ನ ಪುರ್ತುಡು ಒಂಜಿ ಮೂಜರೆ ಗಂಟೆ ರಾತ್ರಿಗೆ ದಾದ ಕೊರಳಿಂದ ಕೇರ್ನಾಗ ಎಂಡ ತಂಜನ ಉರ್ದು ಬೇತದಾಲ ಇಜ್ಜಿನ್ ಆ ಒಂದು ಕೇರ್ನಾಗಲ ತಂಜನೊಗ್ಲ ಬೆಂಜನಲ ಕಲ್ಲುಪ್ಪುಲಬಾರ್ದು ಐನು ಅರೆ ಕೊರ್ದು ಬಾಮಿದು ಉಳ್ಳಾಲ್ತಿನೆಲ್ಲ ಆತನ ಇಂಚಿನ ಮಾತೊಂದು ಮಾತ ಪೋತ ನಂಬಿಕೆಲು ಅಂಚೆ ದೈವಾರಾಧನೆ ಪನ್ಪು ನಾವು ನಂಕ ಬೋಡಾಯಲಕಾಯಿ ಇನಿತ್ತ ಕ್ರಮ ಪ್ರಕಾರ ನಮ್ಮ ಇನ್ನು ಬದಲಾವಣೆ ಮಂತೊಂದು ಪೋಪು ನಾವು ಸರಿಯತ್ತೆ ಐಟು ಅನೇಕ ವಿಚಾರಗಳು ಮಾತ ಉಲ್ಲ ಇನ್ನು ದೈವಾರಾಧನೆ ಪನ್ಪುನ ದಾನಾಧನಕ್ಕೆ ಎಂದ ಇನ್ನು ಒಂಜಿ ಪ್ರಶ್ನೆ ದಕ್ಲನ ಅತ್ತನ ಪೌರೋತ್ಯದ ಅತ್ತನ ಏರೋ ಒಂಜಿ ಮೂಜಿ ಬೇತೆ ಬೇತೆ ಜನಕ್ಕಳಂಜಿ ಅಕಲ್ನ ವಸ್ತು ಆತನ ಇನ್ನು ದೈವಾರಾಧನೆ ಪನ್ಪುನ ತುಲೆ ನಮ್ಮ ಹಿರಿಯಕ್ಕಲು ಭೂಮಸೂದೆದ ಕ್ರಮ ಬತ್ತನಲ್ಲ ಮುಲ್ಪ ಬತ್ತದ ಅನೇಕ ಕಷ್ಟೋಡಿತ್ತನಲ್ಲ
ನಮ್ಮ ದೆಯ್ಯೋಲಿನ ಮಾತ ಬಾರಿ ಕಷ್ಟೋಡು ಆ ಪೊರ್ತುಡು ಪಡಿತಡಿರ್ದು ಬಾರು ಮಾರ್ದು ನವರಾತ್ರಿ ಮಂತನಾಕ್ಲುಳ್ಳೇರು ಬನ್ನಂಗಾಯಿ ಮಾರ್ದು ಒಂಜಿಗೊಂಡ ಎಣ್ಣೆಗೊಣತ್ತು ದೀಪಾವಳಿ ಮಂತನಾಕ್ಲುಳ್ಳೇರು ಪೊನ್ನೆದೆನ್ನೆಡು ದೀಪ ದಿನಾಕ್ಲುಳ್ಳೇರು ತಾರಾದಿನ್ನೆಡು ದೀಪ ದಿಕ್ಲುಳ್ಳೇರು ಅಡೆಗೇ ಅಡ್ಡ ಪೂರ್ಣಕ್ಲುಳ್ಳೇರು ದಯಪಂಡ ಅಂಚಿನ ವಿಪರೀತವಾಯಿನಂಚಿನ ಕಷ್ಟದ ಪೊರ್ತುಡ್ಲ ನಮ್ಮ ದೆಯ್ಯೋಲಿನ ಬಾರಿ ಶೋಕುಡು ಪಾಲಿತದು ಮಾನದು ದೆಯ್ಯೋಲಿನ ಒರ್ತೊಂದು ಬತ್ತೀರು ಅಪಗೋದಕ್ಕಳ ಸಮೇತ ಇನ್ನು ಅನೇಕ ಜನಕ್ಕಳು ಮಾತ ಅಕ್ಲಿಗೆ ಉಂಬೋಲಿ ಮಾತ ದುಂಬದನಿಟ್ಟು ಬತ್ತುಪ್ಪು ಆಂಡಲ ಇರೇಗ ಕೆಲವು ಜಾಗಲಿಡು ಚಾಕಿರಿದಕ್ಕಳ ಸಮೇತ ಇನಿ ಒಂಜಿ ಗಡಿತಾರಾಯಿಗೆ ಇಡಿತಾರಾಯಿಗೆ ದೆಯ್ಯೋದ ಚಾಕಿರಿನಿ ಮಂತೊಂದು ದಾಲ ಒಂಜೆ ಎದುರು ಪಾತೆರಂದೆ ಎಂಕಲ ಸೇವೆ ಪನ್ಪುನ ದೃಷ್ಟಿಡು ಸ್ವಾರ್ಥಜ್ಜಂದೆ ಇನಿಗಲ ಬೇಲೆ ಮಂತೊಂದುಲ್ಲೇರು ಅನೇಕ ಜಾಗೆದು ಗ್ರಾಮ ದೆಯ್ಯೋದ ಜಾಗೆಡ ಅದುಪ್ಪು ಅತ್ತನ ಕೆಲವು ಜಾಗೆಲೇಡು ಮಾತ ಇನಿ ಒಂಜಿ ಕೆಲವು ಜಾಗೆಲೆಡು ಒಂಜಿ 100 ರೂಪಾಯಿಗೆ ಕೊರಿಯರ್ಲ ಕೆಲವು ಜಾಗೆಡು ಭಾರಿ ನಮ್ಮ ಗಲಾಟೆ ಅನ್ಪೋ ನಮ್ಮ ಮಕ್ಳಿನ್ಕಲಿ ಜಾಸ್ತಿ ಕೊರ್ಪುಂಡು ಜಾಸ್ತಿ ಪೋಪುಂಡು ನಮ್ಮ ಬೇತ ಮಾತ ನೀವು ಒಯ್ಕೊಯ್ಕು ಕೊರಿಯರ್ ನಮ್ಗೆ ಇನ್ನು ಮಾತೆರೆಗಳ ಕಾಸುಂಡು ನಿಜವಾಯಿನ ಪ್ರಾಮಾಣಿಕವಾಯಿನ ಅಂಚಿನ ಸಾಂಪ್ರದಾಯದ ಕೆಲವು ಜಾಗದ ಚಾಕಿರ್ದಾಕಲ ನಮ್ಮ 100 ಗಲಾಟೆ ಅನ್ಪೋಯ್ಲಿ ನಿಜವಾದ ಅಕ್ಲನ ಬಂಜಿಗೆ ಏಪಲ ಹಾಕೊಚ್ಚಿ ಪರಕ್ಕೆ ಗೂಡ್ನೆ ದಾಯಿಗಿಂದ ಕೇಂಡ ನಂಗೆ ದಿಲ್ದಾರ್ ಮನ್ಪೆರತ್ತು ಪರಕ್ಕೆ ಮಾತ ಕೂಡ್ನೆಂಚಿನ ಪಂಡ ಆ ಚಾಕಿರದಾಯನ ಬಂಜಿಗೆ ಕೊರತೆ ಇರಬಲ್ಲಿ ಆಯ ಹೆಂಗಿನ ವಸ್ತು ದಯಪಂಡ ಇತ ಅಪ್ಪೆ ಬಾಲೆನು ತುಯ್ಲೆಕ್ಕ ದೆಯ್ಯೋಗ ಅಪ್ಪೆ ಇರೋದಕ್ಕೆ ಚಾಕಿರದಾಯಿ ಆಯ ದೆಯ್ಯೋನು ಮಾನವನೇ ಆಯ ದೆಯ್ಯೋನು ಪ್ರೀತಿಯವನೇ ಹಾಗೆ ಚಾಕಿರದಾಯಿ ಎಂದು ಪುದಾರ್ದೀತ ನೆನೆಯ್ ದೆಯ್ಯೋದ ಚಾಕಿರದಾಯಿ ಹಾಗೆ ಏಪಲ ನಮ್ಮ ಕಮ್ಮಿಯವನ್ ಫಿರಬಲ್ಲಿ ಇನಿ ಅನೇಕ ಜಾಗಡಿ ಇನಿತು ಪರ್ತೆ ಒಂಜಿ ದಿನ ಪೂಜೆ ಒಂಜಿ ದಿನ ಮಂತ್ರವಾದಿಲು ಇನಿತ್ತ ಕೆಲವು ಈ ಸಾಂಪ್ರದಾಯ ಸತ್ತನ್ನ ಪುರೋಹಿತರು ಮಂತ್ರವಾದಿಲು ದರ್ಶನದಾಕಲು ಪಾರಿದಾಕಲು ಮಾತ 10,000-20,000 ಪ್ರಶ್ನೆ ದಾಖಲು ಮಾತ್ರ 10,000-20,000 ಕೊನಪೇರು ಮೊರನೆಂದು ಈ ಕಡೆ ಒಂಜಿ ಪಂಜುರ್ಲಿ ನಾವು ಇನ್ನೊಂದು ದರ್ಶನದವರೆಗೆ 10,000 ರೂಪಾಯಿ ಆರ್ನ ಬೆಗರೊಚ್ಚು ನಾಯಕ 1,000 ಅಪ್ಪ ಇರಿಗೆ ಐನೊಟ್ಟಿಗೆ ಬತ್ತನಾಯಕ ಕೊಡೊಂಜಿ 2,000 ಒಂಜಿ ಕಾರ್ದ ರೇಟಿಗೆ ಅಪ್ಪ ಇಂಚಿನ ಮಾತು ಈ ವಾತಾವರಣದಲ್ಲಿ ಮಾತಾದು ಇನ್ನು ಅನೇಕ ಜಾಗಿನ ಇನ್ನು ಸಾಂಪ್ರದಾಯಸ್ಥ ಚಾಕಿರಿ ಮಂತನಾಯಿ ಇನ್ನಿಲ್ಲ ಕಷ್ಟೊಡುಳ್ಳಿ ಇತ್ತ ಕೆಲವು ಪಿದಾರ್ದನ ದರ್ಶನ ದಾಖಲೆ ಪುರೋಹಿತರು ಪ್ರಶ್ನೆ ದಾಖಲೆ ಇತ್ತದ ಮಾನೆಚ್ಚಿಲ್ ದಾಖಲೆ ಪಾರಿ ಪನ್ಪನಕ್ಲನ್ನ ಜಾಲ್ರು ರಡ್ ಇನೋವಾ ಉಂತುಂಡುತ್ತೆ ರಡ್ ಇನೋವಾ ಉಂತುಂಡುತ್ತೆ ದಯಮಾಡಿ ಆ ಪರಿಸ್ಥಿತಿಗೆ ನಮ್ಮ ಮುಟ್ಟುದ ನಮ್ಮ ಇನ್ನು ಮುಕ್ಕಳು ಮಾತ ಐತೆ ಈತ ಮಾತ ಕಾರ್ಯಕ್ರಮವನ್ನು ಪೇರು ಈತ ಮಾತ ಇಜ್ಜಾಂದನ ದುಡ್ಡು ಅಲಗತಿ ಮಾತ ದುಡ್ಡು ನೆತ್ತೆರು ಹೋಯ್ತು ಲೆಕ್ಕ ದುಡ್ಡು ಹೋಯ್ತದ ಕೊನಪೇರು ಐಕೆ GST ಇಜ್ಜಿ ಐಕೆ ED ರೈಡ್ ಇಜ್ಜಿ ಐಕೆ ಇನ್ಕಮ್ ಟ್ಯಾಕ್ಸ್ ಇಜ್ಜಿ ಐಕೆ ರಸೀದ್ ಇಜ್ಜಿ ಐಕೆ ಗ್ಯಾರಂಟಿಲ ಜಾಕಲ್ ಮಂತನ ಬೇಲೆಗೆ ಈ ಪರಿಸ್ಥಿತಿ ಮುಟ್ಟದ ಸ್ಥಿತಿ ಇನಿ ನಿರ್ಮಾಣ ಆತನ ಬಂದಾಗ ಇನಿ ನಮ್ಮ ಇನ್ಯಾಪನ್ನ ಈ ಒಂಜಿ ಈ ದೈವಾರಾಧನೆ ಪನ್ಪು ನಾವು ಇನಿ ವಾ ಪರಿಸ್ಥಿತಿಗೆ ವಾ ಮಟ್ಟಗೂ ನಂಗೆ ಮುಟ್ಟುದು ನೀನಿ ಅಪ್ಪ ಇನಿ ಇಂಚನೆ ನಮ್ಮ ದೈವಾರಾಧನೆ ನಮ್ಮ ಇಂಚನೆ ಕೊನೆಯಂದಾಂಡ ನಮ್ಮ ನನದ ಜೋಕ್ಲಿಗೆ ಮಾತ ದಾದಾಪುನಿಗೆಂಡ ದೈವಾರಾಧನೆ ಪನ್ಪು ನಾವು ನೆಮ್ಮದಿಗಿತ್ತನ ಸುತ್ತು ಮಾನಸಿಕ ನೆಮ್ಮದಿ ಕಲೆವನ್ನ ಪರಿಸ್ಥಿತಿ ಆಪುಣ ಪನ್ಪುನಂಚಿನ ಒಂಜಿ ಪರಿಸ್ಥಿತಿ ಮುಟ್ಟಲ್ಲ ನಮ್ಮ ದೈವಾರಾಧನೆ ಮುಟ್ಟು ಮೂರನೇ ಒಂಜಿ ಜನ ಒಂಜಿ ಬಂಟೋಲ್ ತಾಲೂಕುದಲ್ಲ ಜನ ಬಂತು ಪನ್ಪುಡು 15 ವರ್ಷದ ಊರಾಯಿ ಒಂಜಿ ಎಂಕುಲು ನೆಕ್ಸ್ಟ್ ಅಕ್ಲನ ಪುದರ್ಲ ಪನ್ಪ ರಡ್ಡು ಜ್ಯೋತಿಷರ್ನಕ್ಲ ಪುದರ್ಲ ಪನ್ಪ ರಾ ಪುರೋಹಿತರ್ನಕ್ಲ ಪುದರ್ಲ ಪನ್ಪನ ಪ್ರಯತ್ನ ಮನ್ಪ 15 ಲಕ್ಷ ರೂಪಾಯಿ ಖರ್ಚು ಮಂತದ್ದು ಇಂಚೆಂಚ ಮಾತ ತೊಂದರೆ ಅಂಡ್ ಎಂಕ್ಲೆಗೆ ಮಾತ ಖರ್ಚು ಮಂತದ್ದು ಬೊಡಲೆಕ್ಕ ಮಂತ ಈತ ಕೋಡತ್ತ ಮುರಣಿ 5 ದಿಂತ ಪಿರವಡ್ ಹಾಕಲು ಪ್ರಶ್ನೆ ಎಂದು ಏರ ಒಂಜಿ ದಾರ್ನ ಒಂಜಿ ಸಮಸ್ಯೆ ಅನ್ಪಂಡದು ವೈಯಕ್ತಿಕ ಪ್ರಶ್ನೆಗೆ ಒಂಜಿ ಕುಡೊಂಜಿ ಜ್ಯೋತಿಷರೆಡೆ ಪೋನಾಗ ಇದು ಇಲ್ಲಿ ಆಗುದಿಲ್ಲ ನೀವು ಅಲ್ಲೇ ಬರಬೇಕು ನಾವು ಅಲ್ಲಿ ಮಾಡ್ತೇವೆ ಅಲ್ಲಿ ಸ್ಥಳದಲ್ಲಿ ತೀರ್ಮಾನ ಆಡೋದು ಪಣ್ಣಕ್ಕೆ 6-10 ಬನ್ಪೇರಿಗೆ ಅಡೆ ದೈವ ಪೋತನ್ಲಜ್ಜಿ ಮೂಲ ಪ್ರತಿಷ್ಠೆ ಆತನ್ಲಜ್ಜಿ ಮೂಲ ಅಪನೇಕ ಗ್ಯಾರಂಟಿ ಏರು ಕತೆ ಇದು ನನ್ನ ದಾದವನ್ ಪೋಡೊಂದು ಕೇಂದ್ರ ಇಂಚಿತ್ತನ ಪ್ರಶ್ನೆ ಇಂಚಿತ್ತನ ಪುರೋಹಿತರ್ನಕ್ಲೆ ಇಂಚಿತ್ತನ ಬಲಿಮೇದಕ್ಲೆ ಇಂಚಿತ್ತನ ದರ್ಶನದಕ್ಲೆ ಮತ್ತು ಗ್ರಾಮ ದೈವದ ಅತ್ತಂದನ ಸಾಂಪ್ರದಾಯಸ್ಥರ ಅತ್ತಂದನ ಒಂದು ಬೇತೇನೆ ವರ್ಗಗಳು ಒಂದು ಮತ್ತೊಂದು ಕಮರ್ಷಿಯಲ್ ಬಿಸ್ನೆಸ್ ಮ್ಯಾನ್ ಹಾಕಿ ಮುಕ್ಕಳು ಒಂದು ಅಗ್ರಿಮೆಂಟ್ ಮನ್ಪನ ಪ್ರಯತ್ನ ಮನ್ಪೋಡು ನೀವು ಮಾಡಿದಂಥ ಪ್ರಶ್ನೆ ಆಗಲಿ ನೀವು ಮಾಡಿದ ಕಲಶಾದಿ ಕಾರ್ಯಕ್ರಮಗಳು ಯಾವುದೇ ಆಗಲಿ ಅದು ಸರಿಯಾಗದಿದ್ದರೆ ನೀವು ನಾವು ಜೊತೆಯಾಗಿ ಇನ್ನೊಂದು ಪ್ರಶ್ನೆಗೆ ಹೋಗುವುದು ಅಲ್ಲಿ ಪ್ರಶ್ನೆಯಲ್ಲಿ ಇದು ಸರಿಯಾಗಲಿಲ್ಲ ಅಂತ ಕಂಡು ಬಂದರೆ ಇದರ ಸಂಪೂರ್ಣ ವೆಚ್ಚವನ್ನು ನೀವು ಭರಿಸಬೇಕು ಅನ್ನೊಂದು ಅಗ್ರಿಮೆಂಟ್ ಏಪ ಆನ್ರಿ ಆನಿ ಪ್ರಶ್ನೆಲ ಅಂತೂ ಮುಕ್ಕಲ್ನ ಈ ಪೂಜೆಲ ಅಂತೂ ಈ ಅಬತ್ತರಳ ಅಂತೂ ದಯಪಂಡ ಜನಕುಲ್ಡ ಮಾತೇಡಲ ಪನ್ಪುನ್ಯಾನು ನಿಕ್ಕಲು ನಮ್ಮ ಮಾತೇರ್ಲ ಸೋತೊಂದು ಪೋಪುನ ಬೊರ್ಚಿ ದೈವಲು ಪನ್ಪು ನಾವು ಬಾರಿ ಸರಳ ಆರಾಧನೆದ ಸೊತ್ತು ಈತ ಇನಿ ಕೆಲವು ಜಾಗೆಲಿಡು ದೈವ ಆರಾಧನೆ ಮಂತ ಒಂಜಿ ಪ್ರಶ್ನೆ ದೀನಂದ ಆ ಪ್ರಶ್ನೆ ಕೆಲವೊಂಜಿ ಬರ್ಪನ ಪರಿಸ್ಥಿತಿ ತುಯಾರನಾಂಡ ಇನಿ ಇಡೀ ನಿವೃತ್ತಿಗೆ ಬಂದದ್ದು ದಕ್ಷಿಣ ಭಾರತ ತಿರ್ಗಬೇರು ವಾಕಿಜ್ಜಂದನಂಚಿನ ಕುಟುಂಬನೇ ಇಜ್ಜಿ ಅಂಚಾದ ಜನಕುಲು ಒಂಚೂರು ನಿಖಲ್ ದಾದ ಮನ್ಪೋಡೊಂದು ಕೇಂಡ ದೈವದ ಮಿತ್ತ ಬಲವಾಯಿನ ನಂಬಿಕೆ ಇದು ಪ್ರಶ್ನೆಯನ್ನು ಕಮ್ಮಿ ಉಂಟ್ಲಿ ದಾಯಿಗಿಂದ ಮುರನಿಲ್ಲ ಒಂಜಿ ದಿಕ್ಕಡಿ ಯಾನು ಎಂಕುಲು ಮಾತ ಇಂಚನೆ ಕೆಲವು ಜಾಗೆಲೆ ಮಾತ ಪೋಂದುಪ್ಪ
ಅನೇಕ ಜಾಗೆಲು ಮಸ್ತ್ ಜನಕ್ಕುಲ್ಲ ಒಂಜಿ ನಾಟಕೀಯವಾಯಿನಂಚಿನ ಚಾಕಿರಿದಾಗಲಿ ನಾಟಕೀಯವಾಯಿನಂಚಿನ ಜನಕ್ಕುಲ್ಲ ಮರುಣೊಂಜಿ ಅಗೇಲ್ ದಡೆ ಫೋನ್ ತೂನಾಗ ಇನ್ನು ನಿಜವಾದ ಒಂಜಿ ಅಗೇಲು ಪನ್ಪು ನಾವು ಎಂಚಪ್ಪೋಡು ಒಂದು ಕೇಂದ್ರ ಐಕೊಂಜಿ ಐನು ನನ್ನ ಇಂಕುಲು ಪನ್ಪ ಒಂಜಿ ಸಾಧಾರಣ ಒಂಜಿ ಇಲ್ಲದ ಯಜಮಾನಿ ಬಲಸ್ಸುನೆ ಕೈ ಮುಗಿಪುನೆ ರಡ್ಡು ಉಣ್ಪುನೆ ಅಂದು ಒಂದೊಂಜಿ ಇರೆಗ್ ಕಾಸದ ಬಲೊಟ್ಟ ಗೊತ್ತು ಆ ಅಗೇಲ್ದ ದೃಶ್ಯ ತುಯ್ಯಾನೆ ಪಾರಿ ಪನ್ಪುನಾರು ದರ್ಶನ್ದಾರು ಅತ್ತನ ಮೂಜಿ ಜನ ಮೈಸೂರು ಒಡೆಯರ್ ನಕಲಿನ ತುಯ್ಲ ಕಾಪಿದು ನಿಂಗೆ ಆ ಪೇಟ ಒಂಜಾತ ಇರೆಗ್ ಕೆಲವೊಂದು ಮಾಲೆಲು ಬೊಕ್ಕ ಇರೆಗ್ ಐನು ಮಾತ ಉಂತುದು ಯಾನು ಈ ಮೂಜಿಂದು ಒಲ್ತು ಬತ್ತದು ವಾ ರಾಜ ಮಹಾರಾಜರು ಯಾನು ತೂದು ಯಾನು ಬೊಕ್ಕ ನೀನು ತೂದು ಬತ್ತಪ್ಪನ ಇಂಚಿತ್ತಿನ ಒಂಜಿ ಜನಕ್ಕುಲೇನು ನೆಕ್ ಏರಾಂಡಲ ನೆಕ್ ಒಂಜಿ ದೈವದ ಕಲಟೊಂಜಿ ಬೇಲೆ ಹಾಪುಂಡ ಐಕೊಂಜಿ ಬೊಲ್ದು ಕುಂಟುಲ ಬೊಲ್ದು ಬೈರಸಲ ತುತ್ತುನ ತುಕ್ ತರೆಕೊಂಜಿ ಕಟ್ಟನ ಅಡೆ ಮುಗಿನ್ ಈ ಅಬತ್ತರ ಕಟ್ಟೊಂದು ಅಲ್ಲಿದ ಜನಕ್ಕುಲೇನು ಮಂಗೆ ಅಂತ ಮಂಪುಣ ಪರಿಸ್ಥಿತಿನ ಮಾತ ಒಂಜಿ ಚೂರು ಉಂತಾವಡು ಜನಕ್ಕುಲು ಏರ್ಲ ನೆಕ್ ಮಾತ ಮಂಗೆ ಏರೆ ಪೂರ್ಚಿ ದೆಯ್ಯೋಲು ಏರೆಗ್ಲ ಉಪದ್ರ ಕೊರ್ಪುಜ ನಮ ಮನ್ಪುನಂಚಿನ ವಿಕೃತಿಯೇ ನಂಕೀನಿ ತಿರುಗದು ಮುಟ್ಟುದು ನಿಂಚ ನಮ ಮಂತನ ತಪ್ಪುಲೇ ಇನ್ನು ನಮಕ್ ಐಕ್ ತಿರುಗದು ಮುಟ್ಟುನ ಪರಿಸ್ಥಿತಿ ಐರ್ದಾದ ಅನೇಕ ಮಾತೇರ್ಲ ಈ ದೈವಾರಾಧನೆಯನ್ನು ಸಮಸ್ಯೆದ ಕಡೆಗೆ ಕೊನೋಡ್ಚಿ ಒಂತೆ ಕಮ್ಮಿ ಐಕ್ ಬೋಡಾಪುನಂಚಿನ ನಿಖಲ್ನ ಇತ್ತದ ನಾಟಕೀಯ ನೇನು ಪಿದಾಯಿ ಬತ್ತದ ಸಾಂಪ್ರದಾಯಿಕ ವ್ಯವಸ್ಥೆದಂಚಿ ಪೋಲೆ ಪೂರಲ ಸರಿಯಾಪುನು ಅಂಚನೆ ದೈವಾರಾಧನದ ಬಗ್ಗೆ ನಿಕ್ಲೆಗ್ ಅಗೇಲುಪ್ಪು ಅತ್ತನ ಐಕ್ ಬೋಡಾಪುನಂಚ ಒವ್ವೇ ಒಂಜಿ ಮಾಹಿತಿಲ್ಲ ಎಂಕ್ಲೆಗ್ ತೀರ್ನ ಒಂಜಿ ಅನುಭವನು ಐನು ನಿಕ್ಲು ಒಪ್ಪೋಡುಂದತ್ತು ಐನು ನೆಕ್ಸ್ಟ್ ಮತ್ತು ನನ್ನ ದುಂಬುದ ವೀಡಿಯೋಲಿ ಕೊರೊಂದು ಪೋಪ ಮಾತ ಐಕ್ ಬೋಡಾಪುನ ಅನುಭವ ಒಂದಿತ್ತು ನಿಖಲ ಚರ್ಚೆ ಮನ್ಪೋಲಿ ನಿಖಲ್ನ ಒಂಜಿ ಆತ ಪ್ರಶ್ನೆಯನ್ನು ಮಾತ ಪಾಡೋಲಿ ಪಾಡ್ದಾಯಿನ ಬಾರಿಸೋಕು ನಮ್ಮೊಂಜಿ ತುಲನೆ ಮಂತದ್ದು ನನದ ಯುವ ಜನಾಂಗಗೂ ದೈವಾರಾಧನೆದ ಬಗ್ಗೆ ಎಂಚಿನ ಅನಿಷ್ಟ ಉಂಡ ಐನು ಪಂಡದು ಎಡ್ಡೆ ಸಾದಿರು ಪೋಪಲೆ ಕೊಂಜೆಡ್ಡೆ ಮಾರ್ಗದರ್ಶನ ಆವಡು ಪಂಪನ ಉದ್ದೇಶಡು ನಿಖಲ ಒಂಜಾತ ಕ್ವಶನ್ಲೇನು ಕೇಳಲಿ ನಮ್ಮ ಚರ್ಚೆ ಮಂತೋನ್ಗ ನಿಕ್ಲೆಗ್ ಬೋಡಾಪನ ಅನುಭವಂಲ ಎಂಕುಲು ಈ ಮಾಧ್ಯಮದ ಮುಖಾಂತರ ಎಂಕುಲು ಬೆತೆ ಬೆತೆ ಮಾತ ಕಾಯನ್ನೆಲ್ಲ ಎಂಚ ಮನ್ಪುನು ಪ್ರಾದೇಶಿಕವಾದ ದೈವಾರಾಧನೆ ಬೆತೆ ಬೆತೆ ಜಾಗಿಡುಪ್ಪುನು ಅಂಡಲ್ಲ ಎಂಕ್ಲೆಗ್ ತುಯಿನ ಮತ್ತು ಗೊತ್ತಿತ್ತನಂಚಿನ ಅನುಭವಲೇನು ಲಪನ್ಪ ಕುಡಂಜಿಲ್ಲ ಎಂಕುಲು ಈ ಪೊರ್ತುಡೊಂಜ ಯಾನಿಕ್ಲೆ ಪನ್ನೀರ್ ಹೆಚ್ಚು ಸಭೆ ಎಂಕುಲು ಕೆಲವು ಮದ್ಮೆ ಫಂಕ್ಷನ್ ಬುಕ್ ಐಕ್ ಬಯಕೆಂಜ ಮತ್ತು ಫೋನಾಗ ಅನೇಕ ಜನಕ್ಕಳು ಮಾತ್ರ ಈ ಬಟ್ಟಲ್ಲಿ ಇರಬಾರ್ದು ಉಂಪುನ ಒಂಜಿ ಕ್ರಮ ಅಂತಂದ್ರೆ ಇರಬಾರ್ದು ಉಂಪುನು ಒಂದು ಚಾಕಿರಿದಾಕ್ಲೆ ಗಮನ ಕೊಡು ಎಂಕುಲು ಮಾತು ಅಂಚೆ ಅಂಚೆ ಇರಬಾರ್ದು ಅನ್ಪಣಗಳ ಕೇನ್ ದಾದನ್ನ ಇರ್ನ ಕಾರ್ಯಕ್ರಮ ಯಾನ್ ಇಂಕ ಅಲ್ತ ಎಣ್ಣೆ ಆತನ ಮುಲ್ತ ಬೂಲಿ ಆತನ ಅಲ್ತ ಬಲೆ ಆತನ ಅಲ್ತ ಗಡಿ ಆತನ ಬಟ್ ಪಂಪೇರು ಅನ್ನ ನಿಕ್ಲು ಒಂಜಿ ಎಣ್ಣೆಯೋಡು ನರ್ತಕಿರೆಗಾವಡು ಗಡಿ ಪ್ರಧಾನರೆಗಾವಡು ಚಾಕಿರ್ದಾಕ್ಲೆಗಾವಡು ಮಾನಿಯರೆಗಾವಡು ವಸ್ತ್ರ ಸಂಹಿತೆಲ್ಲ ಬೊಕ್ಕ ಆಹಾರ ಪದ್ಧತಿಲ ಉಂಡು ನೆನಪುದಿಲ್ಲ ಅಪ್ಪ ಇರೆಗ್ ಕ್ಯಾಟ್ರಿಂಗ್ ಸಿಡದಾಲ ಉನಿಯರ ಬಲ್ಲಿಂದ ನಿಖಲು ಉನಿಯರ ಆಪುಜಿ ದಾಯಿಗಂದು ಕೇಂಡ ಒಂಜಿ ದಿಕ್ಕಡು ಬೇಯ್ತದವು 10 ದಿಕ್ಕು ಪೋಪುನೆ ಬೊಕ ಅನೇಕ ನಮ್ಮ ರಾಜ್ಯ ಅತ್ತಂದನ ಪೊಂಜನಕ್ಲು ಮಾತ ಇನ್ನು ಬಲಸೊಂದು ಉಪ್ಪೀರಿ ಬೊಕ ಬೆತೆ ಬೇತೆ ಜನಕ್ಕಲು ಪುನಃ ಬತ್ತದ ಬತ್ತನ ಎಲ್ಲ ಬಲಸಿರ ಇರ್ಪಿ ಬೊಕ್ಕರಿ ಬೇತೆ ಬೋಯ್ನ ಎಲ್ಲ ಒಂಜಿ ಬಲಸಿರ ಇರ್ಪಿ ಅಂತಿನ ಮಾತ ಬತ್ತದು ಉಪ್ಪೀರಿ ಅಲ್ಪ ನಂಗೆ ಗೊತ್ತು ಪುಜಿ ಇತ್ತೆ ಒಂಜಿ ಜಾಗಿಡು ಮದುಮೆ ಆತನ ಬಯಕೆ ಬೇತೆ ಕಾರ್ಯಕ್ರಮ ಇತ್ತನ ನಾಂಡ ಅಲ್ಪ ದಾನೆ ಆಪುನಕಿನ ಅಲ್ಪ ದಿಕ್ಕಿಲ್ಡು ಸುವಾದ ಅವಲೆ ಬೇಯ್ಪದ ಅವಲೆ ಕೊಣದೋರ್ಪೇರು ಅಲ್ಪ ಏರು ಬಲಸುನ ಎಂದು ಗೊತ್ತಾಪುನ ನಂಗೆ ಏರು ಮನ್ಪುನ ಎಂದು ಗೊತ್ತಾಪುನು ಪೂರ ಗೊತ್ತಾಪುನು ಇರೆಟ್ಟುಂಡಿ ಬೆಟ್ಟಿಗೆ ಸ್ವಚ್ಛತ್ತು ಅಲ್ತ ಮೂಲ ತಯಾರಾಯಿನ ರೀತಿ ಸ್ವಚ್ಛತೆ ಒಪ್ಪುನೆ ಐನೊಂಚೂರು ಗಮನದಿ ಇದಕ್ಕೆ ತೂದು ಐನು ಉಂಡೊಂದು ಪೋಲಿ ದಯಪಂಡ ಮಾತ್ರ ದೈವಾರಾಧನೆ ಪಂಡ ಒಂದು ಈ ಸಮಸ್ಯೆలు ಎಂಚಿನ ಪಂಡ ಕಣ್ಣಿಗೆ ಮೆದುಳುಗೂ ಅಂಗಾಂಗುಲಿಗೆ ಬರ್ಪುನ ಸಮಸ್ಯೆలు ದೈವ ಏಪಲ ಮಣಿಪಂದೆಗಳು ಐನ ಅನುಷ್ಠಾನ ಬೊಕ್ಕ ಬದ್ಧತೆ ಬೊಕ್ಕ ನಿಷ್ಠೆಗೆ ತೊಂದರೆ ಅನ್ನಂದ ನಿರ್ದಾಕ್ಷಣ್ಯವಾಯಿನ ಕ್ರಮ ಹೊಂದಿತ್ತುಂಡು ಐರ್ದಾದ ಕ್ಯಾಟ್ರಿಂಗ್ದ ಫುಡ್ಡುನು ದೈವದ ಚಾಕಿರಿ ವರ್ಗೋದಕ್ಲು ನಿಷಿದ್ದು ಪನ್ಪುನೇನು ಏನೊಂಜಿ ಈ ಪೊರ್ತುಡು ಪನಿಯದ ಇಚ್ಛಿಸಬೆ